ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕೆಲ್ಲ ಮೋಕದ ತುಳುನಾಟ ಪೋಣು ಜಿವಿತಾ ವೆಲ್ಕಮ್ ಟು ಮೈ ಚಾನೆಲ್ ಜಿವಿತಾ ಬೆರ್ವಸ್ತುಲು ಟಾಕ್ಸ್. ಸೊ ಇತ್ತೆಂದ ಆದ ವಿಡಿಯೋ ಪಾಡೊಂದಿಲ್ಲ ಪನ್ ಏನೊಂದಿಲ್ಲಲ್ಲ ವಿಡಿಯೋದಾದ ಪಂಡ ಏತೋ ಜನ ಈ ಹೌಸ್ ವೈಫ್ ನಕಲು ಇಲ್ಲಡೆ ಇಪ್ಪರ್ ನಿಕ್ಲಿಗೆ ಏತೋ ಟ್ಯಾಲೆಂಟ್ ಇಪ್ಪುಂಡು. ಕೆಲವ್ರಿಗೆ ಡಾನ್ಸ್ ಮನ್ಪುನ ಟ್ಯಾಲೆಂಟ್ ಇಪ್ಪುಂಡು, ಶೋಕ್ ಡಾನ್ಸ್ ಮನ್ಪರು ಓವೇ ಡಾನ್ಸ್ ಕ್ಲಾಸ್ಗೆ ಪೋದು ಇಪ್ಪುಜಾರು ನಿಕ್ಲಿಗೆ ಡಾನ್ಸ್ ಬರ್ಪುಂಡು. ಬಟ್ ನಿಕ್ಲಿಗೆ ಒಂಜಿ ಆಸೆ ಇಪ್ಪುಂಡು ಎನ್ನಡ ಒಂಜಿ ರಿಯಾಲಿಟಿ ಶೋಸ್ ಮಾತ ಪಾರ್ಟಿಸಿಪೇಟ್ ಮನ್ಪೋಡು, ವಿನ್ ಆವೋಡು, ಜನಕ್ಕಲು ತೂವೋಡು ಪನ್ಪುನ ಒಂಜಿ ಆಸೆ ನಿಕ್ಲಡೆ ಇಪ್ಪುಂಡು. ಬಟ್ ನಿಕ್ಲಿಗೆ ಸ್ಟೇಜ್ ತಿಕ್ಕುದಿಪ್ಪುಜಿ ಒಲ್ಪ ಸ್ಟೇಜ್ ಪ್ರೊವೈಡ್ ಮನ್ಪರು ಪನ್ಪುನ ಒಂಜಿ ಇನ್ಫಾರ್ಮೇಷನ್ ಇಪ್ಪುಜಿ ನಿಕ್ಲೆ. ಸೊ ನಿಕ್ಲಿ ಇಲ್ಲಡೆ ನಾಲ್ಗೊಡ್ದು ಉಳ್ಳಾಡಿ ಇಪ್ಪುವ ನಿಕ್ಲೆ ಪಂಡ ನಿಕ್ಲೆ ನಮ್ಮ ಟಿವಿ ತೂದಿಪ್ಪರು. ನಮ್ಮ ಟಿವಿಡ್ ಮಸ್ತ್ ಪ್ರೋಗ್ರಾಮ್ಸ್ ಬರ್ಪುಂಡು, ರಿಯಾಲಿಟಿ ಶೋಸ್ ಬರ್ಪುಂಡು. ಅಂಚ ಇತ್ತ ನನ್ನ 27 ತಾರೀಕಿಗೆ ಡಾನ್ಸ್ ಮನ್ಪುನ ಒಂಜಿ ಶೋ ಸ್ಟಾರ್ಟ್ ಆಯರುಂಡು. ಆಯ್ತ ಆಡಿಷನ್ 27ಗೆ ನಮ್ಮ ಅಂಬೇಡ್ಕರ್ ಭವನ ಉರ್ವಸ್ಟೂರು ನಡಪೆರುಂಡು. ಸೊ ನಿಕ್ಲೆ ಟ್ಯಾಲೆಂಟ್ ಉಂಟು ಪಂದಿ ಬೊಕ್ಕ ನಿಕ್ಕಲು ಪಿರಜಾರುನ ಆಗತಿ ಇಜ್ಜಿ ಪಂದಿ ಆನಿ ಎನ್ನುವೆ ಒಂಜಿ ಮೊಕ್ಕಲು ಈ ಚಾನಲ್ದಕ್ಕಲು ಸ್ಟೇಜ್ ಪ್ರೊವೈಡ್ ಮಂತೊಂದುಲ್ಲೆ ಇರತ್ತೆ ಆಯ್ತಾ ಯೂಸ್ ಮಂತೊನ್ಲಿ ಒಂಜಿ ಅವಕಾಶ ಯೂಸ್ ಮಂತೊನ್ಲೆ ನಿಕ್ಕಲು. ಸೊ ಮರಪೊಡ್ಚಿ ಇಂದುವೆ ಬರ್ಪುನ ಜನವರಿ 27ಕ್ಕೆ ಉರ್ವಸ್ಟೂರ್ದ ಅಂಬೇಡ್ಕರ್ ಭವನಡು ಆಡಿಷನ್ ನಡಪೆರುಂಡು ನಮ್ಮ ಟಿವಿದಕ್ಲ ಒಂಜಿ ಸಾರಥ್ಯಡು. ಸೊ ಮರಪೊಡ್ಚಿ ನಿಕ್ಲೆ ಟ್ಯಾಲೆಂಟ್ ಉಂಡ ಬತ್ತು ನಿಕ್ಲ ಪರ್ಫಾರ್ಮೆನ್ಸ್ ತೋಪಾಲೆ ರಿಜಿಸ್ಟ್ರೇಷನ್ ಮನ್ಪಲೆ ಪರ್ಫಾರ್ಮೆನ್ಸ್ ತೋಪಾಲೆ ನಿಕ್ಲಿಗೆ ಲಕ್ ಇತ್ತುಂಡ ನಿಕ್ಲಿಗೆ ಅಂಚಿನೊಂಜಿ ಪ್ಯೂರ್ ಟ್ಯಾಲೆಂಟ್ ಇತ್ತು ನಿಕ್ಲಿಗೆ ಗ್ಯಾರಂಟಿ ಸೆಲೆಕ್ಟ್ ಆಪರು ಆತೆ ಒಕ್ಕ ಆನಿ ಬತ್ತಂಡ ನಿಕ್ಲಿಗೆ ಏನ ಮೀಟ್ ಆವೋಲಿ ಎಂಕ್ಲ ನಿಕ್ಲೆ ಮೀಟ್ ಆವೋಲಿ ಎಂಗೆ ಖುಷಿ ಆಪುಂಡು. ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆ ಒಂಜಿ ಆಡಿಷನ್ ಪಾರ್ಟಿಸಿಪೇಟ್ ಮನ್ಪರೆ ಬತ್ತೇರು ಪಂದಿಂದ ಎಂಗೆ ಗೊತ್ತುಂಡು ಎನ್ನ ಈ ಸಬ್ಸ್ಕ್ರಿಪ್ಷನ್ ಇತ್ತೆ ಎನ್ಮ ಸಾರ ಜನ ಇರೋದು ಎನ್ಮ ಸಾರ ತಾಜನುಚ್ಚಿಲ್ಲರ ಜನ ಎಟ್ಟು ಏತೋ ಜನ ನಿಕ್ಲೆ ಉಳ್ಳರ ಡಾನ್ಸ್ ಗೊತ್ತಿತ್ತು ನಕಲು ಎಡ್ಡೆ ಡಾನ್ಸ್ ಮನ್ಪುನಕಲು ಪಂಡ ಒಂಜಿ ಬಾಲೆ ಇಪ್ಪು ನಿಕ್ಲೆ ಒಂಜಿ ಥರ ಬಾಲೆ ಇಪ್ಪುಂಡು. ಬಟ್ ಇಲ್ಲಡಿ ನಾಲ್ಗೊಡ್ದರ ಉಳ್ಳಡೆ ಉಪ್ಪು ನಿಕ್ಲೆ ಇಲ್ಲದ ಬೇಲೆ ಪನ್ನೊಂದು ಇಪ್ಪುವರು. ಸೊ ನಿಕ್ಲಿಗೆ ಇಲ್ಲಡಿ ಕೆಲವರಿಗೆ ಪರ್ಮಿಷನ್ ಇಪ್ಪುಂಡು, ಕೆಲವರಿಗೆ ಪರ್ಮಿಷನ್ ಇಪ್ಪುಜಿ ದಾನ ಮನ್ಪರೆ ಆಪುಜಿ ನಮ್ಮ ಕೆಲವರಿಗೆ ಪರ್ಮಿಷನ್ ಇಪ್ಪುಂಡು. ಸೊ ಅಕ್ಲೆ ಪನ್ಪುಣ್ಯಾನ್ ಯೂಸ್ ಮಂತೊನ್ನೆ ಲೇಪಣ ನಮಕ್ ಅವಕಾಶ ತಿಕ್ಕುಜಿ ಇಂಚ ಏಪಲ ಬೋರ್ಡ್ ಪಂಡ ತಿಕ್ಕುಜಿ ಅವಕಾಶ ನಮ್ಮ ಕಾರಕೈತಲ್ಲಿ ಬಂದಾಗ ನಮ್ಮ ಅವೇನು ಯೂಸ್ ಮಂತ ನೋಡು. ಸೊ ಯಾನ್ ಇನ್ನೊಂದು ವೆನಿಕಲ್ ಬರ್ಪರ್ ಪಂದಿಂದ ಆನಿ ಬತ್ತಂಡ ಯಾನ್ ಮೀಟ್ ಅವಲಿ ಹೆಂಗೆ ನಿಕ್ಲೇನು ಮೀಟ್ ಅವಲಿ ಹೆಂಗೆ ಖುಷಿ ಆಪುಣ ನಾನು ಎಕಡೆ ಪನ್ಲಕ್ಕನಿ. ಸೊ ಮರ ಪೊಡ್ಚಿ 27ಗೆ ಅತ್ತೆ ಪನ್ಪುನು ಬೊಕ್ಕ ನಿಕ್ಲಿಗೆ ಎಲ್ಲ ಗುರ್ತಿತ್ತುಂಡ ಪಂಡ ನಿಕ್ಲಿಗೆ ಎಲ್ಲರ ಗುರ್ತಿಪ್ಪುಂಡು ಕೆಲವೇನ ಡಾನ್ಸ್ ಮಂತೊಂದು ಇಪ್ಪು ಅಕ್ಲಿ ಜೋಕ್ಲಿ ಇಪ್ಪುಂಡು ಅಂಚೆ ಎಲ್ಲ ಅಕ್ಲಿಗೆ ಒಂಜಿ ರೆಫರ್ ಮನ್ಪುಲಿ ಇಂಚಿಂಚ ಉಂಡು ಶೋ ಉಂಡು ಪಂದಂದು ಯಾನ್ ದಾಯ ಪನ್ಪುಂಡು ಪಂಡ ಚಾನಲ್ದ ನೆಕ್ ಪನ್ಪುನ ಆಗ್ತದೆ ಪಂಡ ನಿಕ್ಲ ಟ್ಯಾಲೆಂಟ್ ಇಪ್ಪು ನಿಕ್ಲೆ ಸ್ಟೇಜ್ ತಿಕ್ಕುದಿಪ್ಪು ಜೊತೆ ಎಂಕ್ ಪನ್ಪುನ ಎಂದ ಏತೋ ಟ್ಯಾಲೆಂಟ್ ಉಂಟು ಬಟ್ ಹಿಂಗೆ ಸ್ಟೇಜ್ ತಿಕ್ಕದಿಜಿ ಸತ್ಯ ಪನ್ಪೇನು ಸಿಂಗಿಂಗ್ದ ಬಗ್ಗೆ ಪನ್ಪುನತ್ತೆ ಎಂಕ್ ಡ್ರಾಮಾ ಪಂಡ ಮಸ್ತ್ ಇಷ್ಟ ಎಂಕ್ ಈ ಫಿಲ್ಮ್ಡ್ ಅತ್ತಂಡ ಈ ನಮ್ಮ ಡ್ರಾಮಾ ಮಾತು ಇಪ್ಪುಡು ನಾಟಕ ಮಾತು ನೆಟ್ಟು ಮತ್ತು ಒಂಜಿ ಪೋಡ್ ಬಂದು ಮಸ್ತ್ ಆಸೆ ಹಿಂಗೆ ಬಟ್ ಹಿಂಗೆ ಸ್ಟೇಜ್ ತಿಕ್ಕಿದಿಜಿ ಸತ್ಯ ಪನ್ಪೆ ಈಗ ಡಾನ್ಸ್ ಇಲ್ಲತ್ತೆ ಹಿಂಗೆ ಸ್ಟೇಜ್ ತಿಕ್ಕಿದಿಜಿ ಅಂಚ ಒಂಜಿ ರಿಯಾಲಿಟಿ ಶೋ ಪಾರ್ಟಿಸಿಪೇಟ್ ಪಂಚನ ಸ್ಟೇಜ್ ಹಿಂಗೆ ತಿಕ್ಕಿದಿಜಿ ಅಂಚ ಎಂಡನೇ ಉಂಡ ಟ್ಯಾಲೆಂಟ್ ಮತ್ತು ಎಂಡನೇ ಉಂಡು ಕಾಲೇಜ್ ಮಾತೆ ನಾನು ಪಾರ್ಟಿಸಿಪೇಟ್ ಮಂತೊಂತನ ಪ್ರೋಗ್ರಾಮ್ ಮಾತೆ ಒಂಜಿ ಡಾನ್ಸ್ ಮಂತೊಂದನ ಮಾತ ಐಕೋಸ್ಕರ ನಿಕ್ಲೆಗೆ ಸ್ಟೇಜ್ ತಿಕ್ಕೊಂದು ಉಂಡತೆ. ಸೊ ಯೂಸ್ ಮಂತೊನ್ಲವೆ ನಾತಿ ಆ್ಯಂಪ್ ಅನ್ಪನು ಈತಿನಿಂದ ವೀಡಿಯೋ ಏನು ಆತೆ. ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಇಂಚನೆ ತೊಗೊಂಡಿಪ್ಪಲೆ ಯಾನ್ ಕಾಪು ಎಲ್ಲ ಜನ ಬರ್ಪರ್ ಪಂದು ಒಂಜಿ ವೇಳೆ ನನ್ನ ಸಬ್ಸ್ಕ್ರೈಬರ್ ಹಾಕಿ ಮೇಲೆ ಬರ್ತಾನೆ ಎಲ್ಲ ರಿಜಿಸ್ಟ್ರೇಷನ್ ದಲ್ಪ ಇಪ್ಪು ಅದೇ ಎಂಡ ಪನ್ಲೆ ಜೀವಿತ ಯಾನಿಂದ ಸಬ್ಸ್ಕ್ರೈಬರ್ ಪಂದು ಪನ್ಲೆ ಹೆಂಗೆ ಖುಷಿ ಆಪುಂಡು ಮಸ್ತ್ ಅಪ್ಪ ಹೆಂಗ್ಲ ಗೊತ್ತಾಪುನ ನನ್ನ ಸಬ್ಸ್ಕ್ರೈಬರ್ ಪಂದು ಅಂಚ ಮರಪಡ್ತೀನಿ ನನ್ನ ಬತ್ತಂದು ಗ್ಯಾರಂಟಿ ಎಂಡ ಪನ್ಲೆ ಯಾ ದಾಟ್ಸ್ ಇಟ್ ಕಾದೊಂದಿಪ್ಪೆ ಜನ ಬರ್ಪರ್ ಬಂದು ಹಿಂಗೆ ತೋಡಿ ಎನ್ಮ ಸಾರ ಜನ ಅಟ್ಲೀಸ್ಟ್ ಒಂದು 10 ಜನ ಹಿಂಗೆ ತೋಡು ನನ್ನ ಸಬ್ಸ್ಕ್ರೈಬರ್ ನಕ್ಲಿಂದ ಅಂಚ. ಸೊ ಡಾನ್ಸ್ ಮಮ್ಮಿ ಡಾನ್ಸ್ ಪಪ್ಪ ಡಾನ್ಸ್ ಅತ್ತೆ ಐಕ್. ಸೊ ಗ್ಯಾರಂಟಿ ಬಲೆ ಬರಂದೆ ಕುಲ್ಲರ್ಚಿ ಯಾ ಐ ಆಮ್ ವೇಟಿಂಗ್ ಕಾತೊಂದಿಪ್ಪೇನ್. ಸೊ ಈ ವಿಡಿಯೋ ಎಂಡ್ ಮಂತೊಂದಿಲ್ಲ ಯಾನು ತಾಯಂದರಿಗಾಗಿ ತಯಾರಾಗಿದೆ ವೇದಿಕೆ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಆಡಿಷನ್ ಜನವರಿ 27 ಶನಿವಾರ ಬೆಳಿಗ್ಗೆ 9ಕ್ಕೆ ಸ್ಥಳ ಅಂಬೇಡ್ಕರ್ ಭವನ ಉರ್ವಸ್ಟೂರ್ ಮಂಗಳೂರು.